ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಕನ್ನಡ ಬ್ಲಾಗ್. ಸೊ ಏನಪ್ಪದ ಯಕ್ಷಿತಾ ಏನು ಚೊಲ್ಲರು. ಸೊ ಏನು ಮಲ್ತದ್ದು ಸೂಪರ್ ನಾನು ಚಿಕನ್ ಬಿರಿಯಾನಿ ಮಲ್ತದೆ ಅಂತ ಅದು ಚಿಕನ್ ಬಿರಿಯಾನಿ ರೆಸಿಪಿ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಲ್ಪುಗ ಪಂಡದು ಇಂಥ ವೀಡಿಯೋನ ಸ್ಟಾರ್ಟ್ ಮಲ್ತದಲ್ಲೇ ಅಂಚದು ಬರೀ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಇಂಥ ವೀಡಿಯೋ ಚಿಕನ್ ಬಿರಿಯಾನಿ ಮನ್ಪರದ ಅದು ಮತ್ತು ಐಟಮ್ಸ್ ಬೋರ್ಡ್ ಅಂತ ಒಂದು ವರ್ಕ ಯಾಮಲ್ಪ ರಡ್ಡು ಮುಜ್ಜಿ ಟೊಮೆಟೊ ತೊಂದೆ ಅಂಚನಂಜಿ ರಡ್ಡು ಎಡ್ಡೆಲ್ಲ ನೀರುಳ್ಳಿ ಬುಕ್ಕಂಚು ಒಂದು 4 ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತಲ್ಲ ಹಾಕೊಂಡು ಇದೊಂದು ಐಟಮ್ನ ಕಟ್ ಮಲ್ತೊಂದುಲ್ಲೆ. ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತಲ್ಲ ಅವಳು ಹಾಕುದು ಎಂಕು ಅವನು ಮಿಸ್ ಆಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕೊಣದ ಬರೆಯರೆ ಅಂತ ಅದು ಇತ್ತನೆಣ್ಣೆ ಮಿಕ್ಸಿಗೆ ಮಾಡೋದು ಶುಂಠಿಯಿಂದ ಬೆಳ್ಳುಳ್ಳಿಯಿಂದ ಪೇಸ್ಟ್ ಅಂತ. ಬಾಸ್ಮತಿ ಅರಿರೆ ತೊಂದ ಬಾಯ್ಲ್ಡ್ ಬಾಸ್ಮತಿ ರೈಸ್ 1 ಕಿಲೋಕ್ಕೆ 59 ರೂಪಾಯಿ. ಸೊ ಒಂದು ಇತ್ತೆ ಅರಿ ಇಟ್ಟು ಬಿರಿಯಾನಿ ಮಲ್ತೊಂದಿಲ್ಲ. ಈ ಮಲ್ಲ ಲೋಟೆಡ್ ರಡ್ ಲೋಟದ ತರಿದೆ ತೊಂದೆ ಫಸ್ಟ್ ನಮ್ಮ ಅರಿನ ಸೋಪ್ ಮತ್ತು ಬೆಕ್ಕೊಂಡ ಫ್ರೆಂಡ್ಸ್ ಅರಿನ ತಿನ್ನೋದು ತೆಕ್ಕದಿತ್ತೆ 10 ನಿಮಿಷ ಇಂಚೆ ನೆಕ್ಕೊಂಡು ಫ್ರೆಂಡ್ಸ್ ಇತ್ತ ಫಸ್ಟ್ ಏನು ನೇಯ್ ಪಾಡೋದಿಲ್ಲ ಚಕ್ಕೆ ಲವಂಗ ಚಿಕ್ಕವು ಪಲಾವ್ ಬೇರೆ ಗ್ಯಾಸ್ ಎಲ್ಲೆಡೆ ಇಟ್ಟಾಡೆ ನಮ್ಮ ಈ ಕಡೆ ಕಟ್ ಮಂತದ್ದು ಇರ್ತದೆ ನೀರುಳ್ಳಿ ಪಾಡೋದಿಲ್ಲ ಐತೆ ಸೋಪ್ ಫ್ರೈ ಮಾಡ್ಕೊಂಡ ಕೆಂಪಾಂಡು ನಾನು ನೆಕ್ಸ್ಟ್ ಟೊಮೆಟೊ ಮಾಡಿ ಬೆಳ್ಳುಳ್ಳಿ ಪೇಸ್ಟ್ನ ಮಾಡೋದಿತ್ತೆ ಗ್ಯಾಸ್ ಎಲ್ಲಿಡದಿತ್ತೆ ಇದು ಮಾತ್ರ ನಾನು ಸೋಪಡೆ ಫ್ರೈ ಆಗೋದು. ಒಂಚೂರು ಉಪ್ಪು ಪಾಡೋದಿಲ್ಲ ಮಾಸಾಗ್ಲು ಉಪ್ಪು ಪಾಡ್ದೆ ತೂದು ಪಾಡ್ದೆ ಬೊಕ್ಕ ಒಂಚೂರು ಪಾಡೋದಿಲ್ಲ. ಚಿಕನ್ ಬಿರಿಯಾನಿದ ಮಸಾಲೆ ಪಾಡೋದಿಲ್ಲ ಅವಳು ತೊಟ್ಟಿಗೆ ಶೋಕಡೆ ಬೇಯಾಡು ಚಿಕನ್ ಪಾಡ್ಗ ಇತ್ತಾನು ಚಿಕನ್ ಪಾಡೋದಿಲ್ಲ ಏನು ಚಿಕನ್ಗೆ ದುಂಬೆ ಒಂದು 10 ನಿಮಿಷದ ದುಂಬೆ ಉಪ್ಪು ಮಂಜಲ್ದ ಪೊಡಿ ಬೊಕ್ಕ ಮುಂಚಿದ ಪೊಡಿ ಮಾತ್ರ ಪಾಡ್ದಿದ್ದಿತ್ತೆ ಅಂಚದ ನಾನು ಮಂಜಲ್ದ ಪೊಡಿ ಪಾಡೋದಿಜ್ಜಿ ಉಪ್ಪುಲ ತೂದು ಪಾಂಡಾಂಡು ಫ್ರೆಂಡ್ಸ್ ಕಡೆ ದಿಕ್ಕದಿನ ಅರಿನ್ ಪಾಡೋದಿಲ್ಲ. ಇದು ಬಾಸ್ಮತಿ ಬಾಯ್ಲ್ಡ್ ಬಾಸ್ಮತಿ ರೈಸ್ ಅರಿನೊಂಜಿ 10 ನಿಮಿಷ ನಮ್ಮ ಬದಲೇ ರೆಡಿಯೋಡು ಅಂತೆಲ್ಲ ಬಿರಿಯಾನಿ ಚೋಕಡೆ ಬರ್ಕೊಂಡು ನೀರು ಮೈಟುಕ ಎಕಡೆ ಈ ಲೋಟೆಡ್ ಅಂದ್ರೆ 2 ಲೋಟದ ತರಿ ತಂದೆ ಇತ್ತೊಂದು ಲೋಟೆಡ್ 3 ಲೋಟದ ನೀರು ಮೈತೊಂದಿಲ್ಲ. ಉಪ್ಪು ಚಪ್ಪೆಂಡು ಉಪ್ಪು ಪಾಡ್ದ
ಫ್ರೆಂಡ್ಸ್ ಕುಕ್ಕರ್ ಮುಚ್ಚೋನಿಲ್ಲ ನಾನೊಂದು 2 ವಿಶ್ಲು ಪಾಡ್ಪಾಗ 2 ವಿಶ್ಲು ಪಾಂಡ ನಮ್ಮ ಬಿರಿಯಾನಿ ರೆಡಿ ಆಪುಂಡು. ಹಲೋ ಫ್ರೆಂಡ್ಸ್ ಎಂಗ್ಲ ಬಿರಿಯಾನಿ ರೆಡಿ ಆವೊಂದುಂಡು. ಸೊ ನಾನೊಂದು 2 ವಿಶ್ಲು ಪಾಡಡ್ ಪಕ್ಕ ಬಿರಿಯಾನಿ ರೆಡಿ ಆಪುಂಡು. ಫ್ರೆಂಡ್ಸ್ ನಮ್ಮ ಬಿರಿಯಾನಿ ರೆಡಿ ಆಗ್ತದೆ. ಫ್ರೆಂಡ್ಸ್ ಇರತ್ತೆ ಇದು ಸಿಂಪಲ್ ಅದು ಚಿಕನ್ ಬಿರಿಯಾನಿ ಇಲ್ಲಲ್ಲೇ ಮಲ್ಪಲಿ ಮಸ್ತ್ ಟೇಸ್ಟಿ ಅದೆಲ್ಲ ಇತ್ತಂಡು ನಿಖಿಲ್ ಅವರ ಟ್ರೈ ಮನ್ಪಲಿ ಯಾನ್ ನಿಖಿಲ್ ತಿಕ್ಕುವೆ ನಂಜಿ ವಿಡಿಯೋದೊಟ್ಟಿಗೆ ಆಡಬಿಟ್ಟ. ಬಾಯ್ ಟೇಕ್ ಕೇರ್.